ಮಾತೆರೆಗ್ಲ ಸೊಲ್ಮೆಲು ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ದ ಗುರುಕಾರೆ ಮಿಥುನ್ ರೈ ಅಂಚನೆ ಕರಾವಳಿ ಕರ್ನಾಟಕದ ನಾಡಿ ಮಿಡಿತ ಪನ್ಪಿನ ಪುಗಾರ್ತೆ ಒಪ್ಪುನ ಕರಾವಳಿದ ವಿಶೇಷವಾದ ತುಳುನಾಡದ ಬದುಕದ ಪೊರ್ಲು ತಿರ್ಲನೆ ಲೋಕಡೋರ್ಬಡಿ ಪಸೆರೊಂದುಪ್ಪುನ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡೆ ಮೂಡಿದು ಬರೋದೊಪ್ಪುನ ಪೀಲಿ ನಲಿಕೆ ಎಸಲು ಮೂಜಕನಿಕಲಿನ ಮಾತಿನ ಕೊಡ್ರ ಮೋಕಿಡದು ಕೊರೊಂದಲೆ ಈ ಒಂಜಿ ಪೀಲಿ ನಲಿಕೆಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀನಕಲು ಏಸ್ ಪ್ರಮೋಟರ್ಸ್ ಆ್ಯಂಡ್ ಡೆವಲಪರ್ಸ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ ಅಪೂರ್ವ ಬಿಲ್ಡರ್ಸ್ ಸಿಟಾಡೆಲ್ ಡೆವಲಪರ್ಸ್ ಐತ ಒಟ್ಟುಗು ಕೇನ್ ಪ್ರಾಪರ್ಟೀಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ SCDCC ಬ್ಯಾಂಕ್ ಅಂಚನೆ ಅರುಣ ಮಸಲ ಮೊಕಲೆಗ್ಲ ಸೊಲ್ಮೆನ ಸಂದ ಒಂದು ಬಂದಿಲ್ಲ ಇನ್ನಿತ್ತ ಈ ಎಗ್ಗೆಗೆ ಕೂಡ ನಿಕಲಿನ ಮೋಕೆ ಹಿಡಿದುಕೊಂಡಲ್ಲ ನಮ್ಮ ತುಳುವೆರೆಗೆ ಪಿಲಿ ಪಂಡ ಕಾಲಿ ಒಂಜಿ ಕಾಡ ಮುರ್ಗಾತ್ ಅತ್ತಂದಣ ಕಾಡಿದ ರಾಜ ಮಾತ್ರ ಅತ್ತು ಪಿಲಿ ಪಂಡ ತುಳು ಬದುಕಡೆ ವಿಶೇಷವಾಯಿನ ಮಾನಾದಿಗೆ ಉಂಡು ಅಪ್ಪೆ ನಮ್ಮನ್ನು ಮಾತಿರನ್ನ ಕಣ್ಣ ಸೀಮೆಡು ಕಾತೊಂದುಪ್ಪುನ ಉಲ್ಲಾಲ್ದಿ ಆ ಪಿಲಿತ್ತ ಮಿತ್ತು ಸವಾರಿ ಪೋಪಿರು ಪನ್ಪಿಚ್ಚಿತನ ಒಂಜಿ ನಂಬಲಿಗೆ ಒಪ್ಪು ನಡೆದಾತ್ರ ಮಾರನೇ ಮೇದ ಪೊರ್ತುಡು ಪಿಲಿಯೇಸ ಪಾಡುವ ಪನ್ಪಿನಂಜಿ ಪರಕೆ ಪಂಡ ಅವೇತೋ ಸೀಕ್ ಸಂಕಡಲು ದೂರ ಆತನಿಗೆ ಕರಿದು ಪೋಪಿನ ಪಿರಾಣನೆ ಒರಿದು ಬೈದಿನ ಪನ್ಪಿಚ್ಚಿತಿನ ನಂಬಲಿಗೆ ಮಾತ್ರ ಅತ್ತ ಅವಿನಿಕ್ಲ ನಿಜ ಒಂದು ಪುನವು ನಮ್ಮ ತುಳುವ ನಾಡಿದ ಮಣ್ಣದ ಗುಣ ಬಂದುಲೆ ಅಂಚಿತ್ತಿನ ಪಿಲಿ ನಲಿಕೆಗೆ ಹೊಸದೇಕೆ ಕೊರಡು ಅಲಿಗುಲಿಯ ಒಂದು ಪುನಃ ಅಲಿಯಾಂತರ ಒಂದು ಪುನಃ ಪಿಲಿ ನಲಿಕೆಯನ್ನು ದೆರ್ತು ಪತ್ತೊಡು ಬೆರಿತಾಂಗ ಕೊರಡು ಪನ್ಪಿನ ಅಂಗಲಪುದ ಒಟ್ಟುಗು ಮೊಡೆ ಎಂಚಿತ್ತಿನ ಇನಿತ್ತ ಈ ಲೇಸದ ಈ ಎಗ್ಗೆಡು ನಮ್ಮ ದುಂಬದಿಕೆಡು ಪಿಲಿ ನಲಿಕೆದ ಒಟ್ಟುಗು ಬರ್ರೆ ಒಲ್ಲೆರೆ ಪುಗಾರ್ತದ ಒಂಜಿ ಜಿಲ್ಲೆದ ಕೂಟ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್ ಎದುಕೊನ್ಗ ಇಕ್ಕೈಟಾಡಿದ ಒಟ್ಟುಗು ಐಗಿರಿ ನಂದಿನಿ ನಂದಿತ ಮೇದಿನಿ ವಿಶ್ವ ವಿನೋದಿನಿ ನಂದನುತೆ ಗಿರಿವರ ವಿಂಧ್ಯ ಶಿರೋದಿನಿ ವಾಸಿನಿ ವಿಷ್ಣು ವಿಲಾಸಿನಿ ಜಿಷ್ಣುನುತೆ ಭಗವತಿ ಹೇ ಸಿತಿ ಕಂಡ ಕುಡುಂಬಿನಿ ಭೂರಿ ಕುಡುಂಬಿನಿ ಭೂರಿ ಕೃತೆ ಜಯ ಜಯ ಹೇ ಮಹಿಷಾಸುರಮರ್ದಿನಿ ರಮ್ಯಕಪರ್ದಿನಿ ಶೈಲಸುತೆ ರಮ್ಯಕಪರ್ದಿನಿ ಶೈಲಸುತೆ ರಮ್ಯಕಪರ್ದಿನಿ ಶೈಲಸುತೆ
ಮೋಜು ನಿಮಿಷ. ಎರಡು ನಿಮಿಷ. ಹೊರತು 5 4 3 2 1. ಹೊರತಾಗಿ ಬಂದಲೆ ಮಾರನೇ ಮೀ ಪಂಡ ಆನಿ ಕಾಲೋಡು ಮೈಸಾಸುರನು ಅಪ್ಪೆ ಉಲ್ಲಾಲ್ದಿ ಒರ್ಂಬ ಇರ್ಲು ಲಡೈ ಮಲ್ತಿದ್ದು ಆಯನ ಕೆರೆದು ಧರ್ಮನು ಒರ್ತಿನ ನೆಂಪು ಕತ್ರ ಮಲ್ಪುನ ಆ ಒರ್ಂಬ ದಿನ ಮಾರನೇ ಮೀ ನಡಪುಡು ಈ ಒರ್ಮನೆ ದಿನ ನಮ್ಮ ಪಿಲಿ ನಲಿಕೆ ಪಂಪಿನ ಕೂಟ ನಡೆದರೆ ಇಸರ್ತಿದ ಈ ಮೂಜನ ಎಸಲಿಡು ಒರ್ಂಬ ಕೂಟದ ಕುಲು ಪಾಲ್ದೆ ತಂದರೆ ಐಟಿ ಇತ್ತ ನಲ್ತಿನ ಕೂಟ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್ ದಕಲ್ಲ ಒರ್ಮನೆ ವರ್ಷದ ಪಿಲಿ ಒಂದು ಕುಡಂಜಿ ಒರ್ಂಬ ಗುಪ್ಪನ ವಿಶೇಷವಾದ ಸಂಬಂಧ ಇತ್ತ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್ ದ 2 ಜನ ಗುರ್ಕಾರನ ಕುಲು ಒಂಜಿ ರಕ್ಷಿತ್ ಕೊಟ್ಟಾರಿ ಅಂಜನೆ ಪ್ರವೀಣ್ ಶೆಟ್ರಿಯನ್ನು ಈ ಎತ್ತರದ ಮೇಲ್ತಟ್ಟೆಗೆ ಎದುಕೊಂಡೊಂದಿಲ್ಲ ಮಲ್ಲ ಒಂಜಿ ತಾಟೆ ಪಡಬಂದ ಬಹುಶಃ ಕುಡೊಂಜಿ ಮೆಚ್ಚೋಡನ ವಿಚಾರನ ಪಡೆದೆ ಅಂತ ತೀರ್ಪುಗಿಂಡ್ರೆ ಓಪ ಇತೊರ್ತು ಮಾತೆರೆದು ಹೆಚ್ಚ ತಾಸೆ ಪಂಡ 10 ತಾಸೆ ಹುಟ್ಟಿದಿನ ಒಂಜಿ ಕೂಟ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್ ಐಕೊಂಜಿ ಮಲ್ಲ ತಾಟೆ ಪಡ 10 ತಾಟೆ ಒಂದೇ ಲೆಕ್ಕ ಕೊಟ್ಟು ಅವಲ ಒಂಜಿ ನಿಜಾನ ಸವಾಲ ಅವಲ ಒಂಜಿ ಕಲೆ ಬೊಕ್ಕ ಬಣ್ಣಗಾರಿಕೆ ಅಕಲ ನಲಿಕೆ ಒಂದೇ ತಮಗಿಟ್ಟು ಪಂಡ್ರೆ ನಿಜ ಏನು ಪಂಡ್ರೆ ಉಪ್ಪು ನಕಲು ತೀರ್ಪುಗಾರರು ಸುರುಕು ಮಿಥುನ್ ರೈಕುಲ್ ಕಲಾಭಿಮಾನಿಲೆ ಈ ಕೂಟದ ಪ್ರದರ್ಶನ ಎಂಚಾತನ ನಿಕ್ಕುಲೆ ಬಂದೆ ಸುರುಕಾದ ಬಲ್ಲಾಲ್ಬಾಗ್ ಫ್ರೆಂಡ್ ಸರ್ಕಲ್ದ ಪ್ರವೇಶ
ಆ ರಡ್ಡು ಪೊನ್ನುಲು ಆ ದೇವೇರ್ನ ನವರಾತ್ರಿದ ಸಂದರ್ಭಡ್ ದೇವೇರ್ನ ಪದ್ಯ ಪನೊಂದು ಪ್ರವೇಶ ಮಲ್ತ ದಿನ ಭಾರಿ ವಿಭಿನ್ನವಾದಿತ್ತುಂಡು. ಭಾರಿ ಪೊರ್ಲುದ ಬಣ್ಣಗಾರಿಕೆ ತಾಸೆದ ಪೆಟ್ಟಲ ಸಾಧಾರಣ ಕುದ್ರೋಳಿದ ಇಡೀ ಕ್ಷೇತ್ರಕ್ಕೆ ಕೇನ್ನಂಚಿನ ತಾಸೆದ ಪೆಟ್ಟುಂದು ಪೂರೆಡ್ಲ ಖುಷಿಯಾಯಿನಿ. ಆ ರಡ್ಡು ಪೌಲ ಮೂಜಿ ಪೌಲಾಗ ಸುರುಕು ಒರಿಯೊರಿ ನಲ್ತಿರತ ಐತ ದೇಕಿ ಬಾರಿ ಪೊರ್ಲು ಹೊರ ತಾಸೆದ ಪೆಟ್ಟಿಗೆ ಆ ಸುರುತ್ತ ಒರಿಯ ನಲ್ತಿದಿನಾರು ಹೊರ ನಲಿಪೋಡು. ಬಹುಶಃ ಒಂದು ಬಾರಿ ಪೊರ್ಲತ್ತೆ ಮೂಜಿ ಜನಲ ವೈಯಕ್ತಿಕವಾದ ಬಾರಿ ಪೊರ್ಲು ಬಲ್ದೇರು. ಈ ಕಪ್ಪು ಪಿಲಿತ ಒಂಜಿ ಬೇತನೆ ಪ್ರದರ್ಶನ ಎತ್ತಂಡು ಬಾಕಿತ್ನ ಪಿಲಿತ ಒಂಜಿ ಬೇತನೆ ಪ್ರದರ್ಶನ ಎತ್ತಂಡು ಮುಡಿ ಕರೆಕ್ಟ್ ಹಾಕದೇರು ಆಂಡ ಹಾಕನಾಗ ಗಂಟೆಗೆ ಕೈದೀತೇರು. ಮುಡಿ ಹಾಕನಾಗ ಎಪ್ಪಲ ಕೈ ಪಿರವು ಪೋಡು. ಬಹುಶಃ ಅವು ಎಂಕುಲು ತೀರ್ಪುಗಾರನಕುಲು ಸರಿಯಾದವೇನು ತೂಯ ಅವು ಅರ್ನ ಕೈ ಗಂಟೆಗೆ ಬಲಪಾರ್ದು ಮುಡಿ ಹಾಕದಿತ್ತೇರು. ಅವು ಒಂಜಿ ನಿಕ್ಲೆಟ್ ಒಂಚೂರು ಸರಿ ತೋಜುದಿದಿ ಆಂಡ ಓವರಾಲ್ ತೂನಾಗ ಒಂಜಿ ಫುಲ್ ಪವರ್ ಪರ್ಫಾರ್ಮೆನ್ಸ್ ಎಂದು ಪನೋಲಿ ಎಟ್ಟೆ ಪರ್ಫಾರ್ಮೆನ್ಸ್ ಸೊಲ್ಮೇಲು ಪೇಜವರಂಜಿ ಪದ ಬರೀತಾರೆ ಪಿಲಿ ನಲಿಪುಗ ಸಂಕರ ಮಲಕ ಪಾಡ್ಲೆಂದು. ಇನ್ನಿ ಪಿಲಿ ಇರುವ 22 ಅಡಿ ಎತ್ತರದ್ದು ಮಲಕ ಪಾಡ್ನ ನೆತ್ತ ಬಗೆಟ್ ದಾದ ಬನ್ಪಾರ್ ಮೂಜಿ ಬ್ಲ್ಯಾಕ್ ಟೈಗರ್ಲ ಬಾರಿ ಪೊರ್ಲುಡ್ದ ಪರ್ಫಾರ್ಮೆನ್ಸ್ ಬಾರಿ ಇಡೀ ಇರುವ ನಿಮಿಷಲ ಸಾಹಸ ಮಲ್ಪುನ ಮಲ್ಲ ವಿಷಯ ಆಂಡ ಮಲ್ಪುನಾಗ ಆತೆ ಜಾಗೃತೆಡು ನಮ್ಮ ಈ ಕಲೆಟ್ ನೆತ್ತೆರ್ದ ಕಲೆ ಯಾರೇ ಬಲ್ಲಿ ಪನ್ಪುನ ಉದ್ದೇಶಲ್ಲ ನಮ್ಮ ತೋಡಾಪುಂಡು ಅಂಚಾದ ಸಾಹಸ ಮಲ್ತಿನಾರು ಬಾರಿ ಪೊರ್ಲುಡೆ ಮಲ್ತಾರು ಅಂಡ್ ಅವು ಆತೆ ಜಾಗೃತೆಡು ದಾಪಣ್ಣ ಪೇಂಟ್ ದೊಟ್ಟಿಗೆ ಆ ಜಾರುಂಡು ಆ ಪೇಂಟ್ ಪಾಡಿ ಬೆಟ್ಟಿಗೆ ಅವು ಕರ್ಬಗ್ ಮಿದರ್ನಾಗ ಅವು ಜಾರುಂಡು ಅಂಚ ಅವು ಭಾರಿ ಜಾಗೃತೆಡೆ ಈ ಪಿಲಿನಲಿಕೆದ ಕಲ ಭಾರಿ ಪವಿತ್ರವಾದ ಅಂಚಿನ ಕಲ ಇಂದಕ್ಕೆ ದೇವೇರ್ನ ಅನುಗ್ರಹ ಉಂಡು ಪನ್ಪುನೇಕ್ ಒಂದು ಸಾಕ್ಷಿನ್ ಪಂಡ್ರೆ ನಿಜ ಆಡ್ಬ ಸಲ್ಮೇಲು ಮೆತ್ತಡ್ರೆ ಪೇಜವರ್ರೆ ಪಿಲಿನಲಿಪುಗ ಸಂಕರ ಮಲಕಪಾಡ್ಗಂದು ಬೆರಿತಿನಂದು ಅಂಡ್ ಅಕ್ಲು ಮಲಕಪಾಡರ ಪೋನ ಎಂಕಲ್ ತಿಗಲೆ ಮೂಲು ಗುಡ್ ಪನೊಂದುತ್ತನು ಎನ್ ರೈಕುಡ್ಡ ಪಂಡೇನ್ ರೈಕುಲ್ ಎಂದು ದಾದ ಪೊಕ್ಕಡ ಜಿಂದಲ ಪೊಡಿಗೆ ಆಪುಂಡು ಪಂಡೇನ್ ದೇಗಂದು ಪಂಡ ಅಲ್ಪ ಮಿತರೊಂದು ಪೋದು ಆತು ನಲ್ತದು ಅಪ್ಪ ಮಿತರೊಂದು ಪೋದು ಅಲ್ಪ ಜಾರೊಂದು ಬಾತದ ಮುಲ್ಪ ಲಾಗಿನಾಗ ಒಂಜ ಕಾಲು ಪೆದಲಿಂಡ ಬನ್ ಎಗ್ಲೆ ಪೋಡಿಗೆ ನವ್ವೆ ಅರೆ ಎಕಡೆ ಪಂಡೇರಿ ನಮ್ಮ ಕಲೆ ಆದವರೀಗ ಅವೇನು ನೆತ್ತೆರದ ಕಲೆ ಆಪಿನ ಬುರ್ಚಿ ಬಂದು ಅವು ನೂತೆಟ್ಟು ನೂದು ಸತ್ಯ ಸರ್ ಬೊಕ್ಕ ನನೊಂಜಿ ಆ ಪೊಣ್ಣು ಜೋಕಲ್ನ ಸುಗಿಪ್ಪದೊಟ್ಟಿಗೆ ಎಂಟ್ರಿ ಉಂಡಾತೆ ಅವು ಹೊಸದೇಕಿ ಅವು ಭಾರಿ ಪೊರ್ಲ ಆತಂಡು ಬೊಕ್ಕ ನನ್ನ ಒಂಜಿ ಆ ರೈಕುಲ್ ಪನ್ಲಕ್ಕನೆ ರಡ್ಡು ಪವಲ್ದ ಆ ನಮ್ಮ ಮೂಜಿ ಜಂತ ಎನರ್ಜಿ ಉಂಡಾತೆ ಆ ಎನರ್ಜಿ ಅವು ಏರೆಗ್ಲ ಬರಂದಂಚ ಅವು ಮಾಸ್ಟರ್ ಪೀಸ್ ಪಾತ್ರ ರಿಜ್ಜೆ ರಡ್ಡು ಪಾತ್ರ ರೆಜ್ಜಿ ಬೊಕ್ಕ ಎಲ್ಲೆ ಪಿಲಿ ವರಲಕ್ಕಲೆ ಮಗ ಒಂಜಿ ತಾಟಿ ಓಟ್ಲೆ ಆ ಬಾಲ್ಯಗೂ ಹೆಚ್ಚಿನ ಎನರ್ಜಿ ಹೆಚ್ಚಿನ ಒಂಜಿ ಗಳಿಗೆಲ ಕುಲ್ಲಂದಿನ ಒಂಜಿ ಪಿಲಿ ಇತ್ತಿರಂದಾಂಡ ಆ ಬಾಲ್ಯ ಮಾತ್ರ ಒಂಜಿ ಗಳಿಗೆಲ ಅವಿನ ಮೋನಿನ ನಕ್ಕೊಂದು ಮತ್ತೊಂದು ಅವಲು ಮೂಲು ಭಾರಿ ಪುರ್ಲ ಅಂತಂದು ವಿಶೇಷವಾದ ಬಣ್ಣಗಾರಿಕೆ ರಂಗ್ ಬ್ರೈಟ್ ವೆರಿ ಗುಡ್ ಸೂಪರ್ ಕಲರ್ ಪಾತ್ರ ರೇಜಿದೆ ಪಂಡ ನಂಗೆ ಪಿಲಿಟ್ ಏತ್ ಕಲರ್ ಬ್ರೈಟ್ನೆಸ್ ಕನರ ಸಾಧ್ಯ ಆಪಡು ಅವು ಅಕ್ಕಲಿಗೆ ಏರೆಗೆ ರಂಗ್ ಪಾಡ್ನಕ್ಲಿಗೆ ಮಾತ್ರ ತಾಕತ್ತುಪ್ಪನು ಅಂಚಿತ್ತಿನ ಎಡ್ಡೆ ಒಂಜಿ ಬುಲ್ಕಿರಿದ ಆ ರಂಗನ ಕನದಿನ ಸ್ವಲ್ಪ ಮೇಲು ಬೊಕ್ಕ ಒಟ್ಟು ರಕ್ಷಿತ್ ಬೊಕ್ಕ ಪ್ರವೀಣ್ ಸರ್ ನಿಜವಾದ್ಲ ನಿಖಲ್ನ ಇಡೀ ಕೂಟೋಡು ಎಂಕ ಒಂಜಿ ಪೋಡಿಗೆ ಬುಂಡ ಉಂಡತೆ ಇಡೀ ಗಲಸೊಂದಿನ ವಿಶೇಷವಾದ ಮರಕೋಲ್ ಕುಡಿತ ಮರಕೋಲ್ದಾರನ ಈರ್ನ ಒಂಜಿ ಸ್ಟೆಪ್ ಯಾಪಲ್ ನಲ್ಲಿ ಪರಾಪಣ ಒಂಜಿ ರಡ್ ಮೂಜ್ ನಾಲ್ ಅಂಡ ಟಕ್ ಉಂಡತೆ ಅವು ಏರೆಗ್ ಲಾಪುಜೋ ಐತೊಟ್ಟು ಮುಡಿಲ್ ಹಾಕಿದ್ದೇನೆ ಅಂತ ಅವೇನು ಪಂಡಿನಿ ಆ ಒಂಜಿ ರಡ್ಡು ಮುಜಿ ನಾಲ್ ಹಾಕ್ಯಾನ ಹಾಕೊಂಡು ಆ ಟಕ್ ಉಂಡತೆ ಅವು ಅರೆಡ್ದು ಮಾತ್ರ ಸಾಧ್ಯ ಆಗ್ತದೆ ಅವು ತೊಟ್ಟಿಗೆ ಮುಡಿಲ್ ಹಾಕಿದ್ದೇರಿ ಒಟ್ಟಿಗೆ ಬಂದ್ಪಂದಂಡ ಇನ್ನಿತ್ತ ಆ ನಿಕಲ್ನ ಆ ದೇಕಿ ವೆರಿ ಸೂಪರ್ ಪಾತ್ರ ವೆಂಕಟೇಶ್ ಭಟ್ರು ಈ ಪಿಲಿ ನಲಿಕೆದ ಕೂಟ ನಲಿಕೆದ ಪಿಲಿ ಕುಲಪಟ್ಟ ಸಾಮಾನ್ಯ ನೆಲ ಕೊಡು ఉందేనా ಅಂದ ಹೆಂಗೆ ತೋಜುಂಡು ದಯಪಟ್ಟಂದಾಂಡ ಪಿಲಿತ ಪೌಲ ತಾಸೆದಾಗಲು ಮಾತೆರ್ಲ ಒಂಜೇ ಲೆಕ್ಕ ಬಟ್ಟುನು ಐಗೆ ಒಂಜೇ ಪೌಲ ದಾಲ ಪಾತೆರಜ್ಜಿ ಆಂಡ ಪೌಲೋಗು ನಲಿಕೆ
ಬೇತೆ ಬೇತೆ ಪೋಡು ಆ ಬೇತೆ ಬೇತೆ ನಲಿಕೆ ಎಂಚಿನ ಅಂದ್ಮಂಡು ಮಿಥುನ್ ರೈಕುಲು ಕೇಂಡೇರು ಅವೇನು ಮಲ್ತಲ್ಲ ತೋಜಾಯರು ಅಂಚನೆ ಮಾತ ಜೋಡಿ ಪಿಲಿಕುಲ್ಲ ಬಾರಿ ಏಟ ಮಲ್ತೇನು ಜೋಡಿ ಜೋಡಿ ಎಂಚನಲ್ಪುಣು ಸಿಂಗಲ್ ಎಂಚನಲ್ಪುಣು ಕೂಟೋಡು 4 ಜನ ಎಂಚನಲ್ಪುಣು ಪೂರ ಒಂದು ನಲಿಕೆದ ಪಿಲಿಕುಲು ಒಂದು ಬನೋಲಿ ಈ ನಲಿಕೆದ ಪಿಲಿಕುಲು ಏನೆಲ್ಲ ಕೊಡಿ ಇಂದ ಕೊಟ್ಟೋಡು ಒಂದೇನ ತೋಜು ಹೆಂಗೆ ಗೊತ್ತೋಜಿ ದಯಪಂಡ ಈ ಪೌಲಗು ಕರೆಕ್ಟ್ ಆದ ನಲ್ಪುಣು ಆ ಡೋಲು ಬಕೋಜಿ ಬೊಂಗಲ ತಾಸೆ ತಕ್ಕಲ ಡೋಲು ಆ ತಾಸೆ ಡೋಲು 10 ತಾಸೆಗಳ 2 ಡೋಲ್ಲ ಆಗಲು ಒಂಜೇ ಲೆಕ್ಕ ಆ ಕಾರ್ಲ ಒಂಜೇ ಲೆಕ್ಕ ತೆಪ್ಪುಣ ತುಂಡ ಭಾರಿ ಖುಷಿ ಆತಂಡ ಭಾರಿ ಖುಷಿ ಆತಂಡ ಬೊಕ್ಕ ಮರಕಾರದಾರನ 15 kg ದಯಪಂಡ ಸಾಮಾನ್ಯ 25-30 ನಿಮಿಷ ಅಂಡು ಮರಕಾರಿಗೆ ಇರ್ತೇಜರು ಮರಕಾರ ನಂಗೆ ಖಾಲಿ ಅರ್ಧ ಗಂಟೆ ಉಂತುಂಡ ಮಾರಿ ಮಲ್ಲ ಸಂಗತಿ ಆ 41 ಬತ್ತದು ಕೂಡ ಅಂಚೆ ಉಂಟು ಐಟ್ ಖಾಲಿ ಉಂತರೆಗೆ ಆಪುಜಿ ಉಂತುಂದಂಡ ಬೂರುಂಡು ಖಾಲಿ ಕಾರ್ ದಿರ್ತೊಂದು ಎಪ್ಪಡು ಆ ಕಾರ್ ದಿರ್ತೊಂದು ಬತ್ತೊಂದು ಉಂತುಂಡು ಮಂಡಂದಂಡ ಅವು ಭಾರಿ ಗ್ರೇಟ್ ಸೂಪರ್ ಫಸ್ಟ್ ಕ್ಲಾಸ್ ಆತಂಡ ಸೂಪರ್ ಸೋಲ್ಮೇಲು ತೀರ್ಪು ಪೂರ ಕೇಳಕಾಂಡು ಪೀಲಿ ನಲ್ತೇರು ನಲ್ಪಾಯಿ ನಕುಲು ನಿಕುಲು ಈರ್ದದ ಪನ್ಪರ್ ಎಂಚಾಡ್ ಸುರುಕಾದ ಮಿಥುನ ರೈಕ್ಲೆಗ್ ಬೊಕ್ಕ ಬೇಸಿಗೆ ಕುಲ್ದಿ ಅಂಚಿಂದ ಮಾತ ಗಣ್ಯರಿಗ್ಲ ನಮಸ್ಕಾರ ಅಂತಂದು ಅಂಜನೆ ನಮ್ಮ ಟಿವಿ ದಾಖಲೆಗ್ಲ ನಮಸ್ಕಾರ ಅಂತಂದು ಪಿಲಿ ತ ಕಲೆದಾದ ಪಂಡ ನಮ್ಮ ಒಂಜಿ ಪಿಲಿ ವೇಷ ಬಾರಿ ಬೊಕ್ಕ ಅವನೊಂಜಿ 4 ಜನಕ್ಕೆ ತುಪ್ಪೋಡು 4 ಇಲ್ಲಾಗ ಬೋದು ಪ್ರದರ್ಶನ ಮನ್ಪೋಡು ಇತ್ತ ದಾದಾತನು ಮಂಡ ಕಾಸ್ತ ಪಿಲಿ ಜಪ್ಪದ ಸೀದಾ ಟ್ಯಾಬ್ಲ್ ಹೋಗ್ಬೇರು ನಿಜವಾದ ಒಂಜಿ ಪಿಲ್ಲಿ ತಗದು ದಾದೊಂಡು ಇಲ್ಲ ಬೋ ತೂಪನ ಗೊತ್ತಾಪುಂಡು ಇತ್ತ ಜೋಕ್ಲೆಗ್ ಪಿಲ್ಲಿ ಪಂಡ ದಾದ ಬಂದು ಖಾಲಿ ರಂಗ್ ಪಾರ್ದು ಮಾಲೆ ನೆಲ್ಕೆ ಪಾರ್ದು ಟ್ಯಾಬ್ಲ್ ಅಂತುಂಡು ಅವು ಪಿಲ್ಲಿ ಹತ್ತು ನಾವು ಬನ್ನೋದಿಲ್ಲ ಸೋಲ್ಮೇಲು ಹೊರ ಮಿಥುನ್ ರೈಕುಲು ಬರೋಡು ವೇದಿಕೆ ಬತ್ತದು ಏ ಬಳ್ಳಾಲ್ಬಾಗ್ ಫ್ರೆಂಡ್ಸ್ ಕೂಟದ ಕಲೆಗೆ ಸಾಲದ ಮಾನದಿಗೆದ ಒಟ್ಟುಗು ನೆಂಪದ ಕಾಣಿಕೆ ಕೊಡ್ದು ಮಾನದಿಗೆ ಮಲ್ಪಡು ಬಂದಿಕೆ ಅನ್ನೋದಲ್ಲ ಪೊರ್ಲುದ ಚಾತುರ್ಪುನ ಮೇರೆ ಪಾದೇರಿ ಇನಾಮು ತಿಕ್ಕುಣ ಇಜ್ಜ ಅವು ತೀರ್ಪುಗಾರರ ಬುಡ್ಕ ಅಣ್ಣ ನಮ್ಮ ಮಾತೇರನ ಉಡಲ್ ಗೆಲ್ತಿನ ಈ ಕೂಟದ ಕಲೆಗೆ ಪ್ರತಿಯೊಂದು ಕೂಟದ ಕಲೆಗಳ ತಾಟಿದ ಒಂದು ಮಾನದಿಗೆ ಮಲ್ಪಡು ಇರುವ ಸಾರ ಪನವುದ ಒಂದು ಸಾಕಾರಲ್ಲ ಮಿಥುನ್ ರೈಕುಲು ಮತ್ತೊಂದುಲೇರೆ ಪ್ರತಿ ಕೂಟದ ಕಲೆಗಳ ಇರುವ ಸಾರ ತಿಕ್ಕೊಂಡು ಒಂದಲೇ ಈ ಪೊರ್ತುಡು ನನಗೆ ಒತ್ತು ಸಾಕಾರ ಮಲ್ದಿನ ಸುಮಾರು ಜನ ಒಳ್ಳೆಯರು ಒಂಜಿ ಸ್ಮರಣಿಕ ಪೊರ್ಲುದ ಸ್ಮರಣಿಕದ ಸಾಕಾರ ಮಲ್ದಿನ ಸ್ಮರಣಿಕ ಉಡುಪಿ ಅಂಚನೆ ಮಧುಬನ್ ಗ್ರಾಫಿಕ್ಸ್ ಕುಡ್ಲ ಮೊಕಲೆಗ್ಲ ಸೊಲ್ಮೆನ್ ಬಂದೊಂದಲ ಐತ ಒಟ್ಟುಗು ಮರ್ಜರ್ ಮೊಕಲೆಗ್ಲ ಸೊಲ್ಮೆನ್ ಪನೊಂದು ಸಾಕಾರ ಕೊಡ್ತಿನ ಮಾತೆರೆಗ್ಲ ಸೊಲ್ಮೆನ್ ಸಂದಾಯಿತ ಮತ್ತೊಂದು ತೀರ್ಪುಗಾರರಿಗೆ ಪಿಲಿಗೊಬ್ಬಿನ ಕಲಾವಿದರಿಗೆ ತೂಯಿನ ನಿಕಲೆಗ್ಲ ಸೊಲ್ಮೆ ಸಂದ ಒಂದು ಇನಿತ ಹೇಗೆ ಗೊತ್ತೊಂದುಲ್ಲ ಸೊಲ್ಮೆ